ದಾದ ಪಂಡ ಹಳ್ಳಿ ದಕ್ಲೆಗ್ ಒಂಜಿ ಟ್ಯಾಲೆಂಟ್ ಇತ್ತನಕ್ಲೆ ಯೂಟ್ಯೂಬ್ ಒಂಜಿ ಎಡ್ಡೆ ವೇದಿಕೆ ನಮ್ಮ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನ್ನು ಬಲ್ಪ ಬೇಗಲಕ್ಕೆ ತೋಟಕ್ಕೆ ಬೈದೆ ಪಜ್ಜಿರ್ ಕೊಯ್ಯರೆ ಮೈಂದುಂಡಿನಿ ಅಂತೆ ಅಂಚ ಬೇಗ ಬಂಡ ಎಂಕೊಂಜಿ ವೀಡಿಯೋ ಶೂಟ್ ಮನ್ಪೆರಂಡು ನನಂಜಿ ಚಾನಲ್ಗೆ ವೀಡಿಯೋ ಶೂಟ್ ಮನ್ಪೆರಂಡು ಐಕ್ ಬೇಗ ಬೇಲೆ ಮುಗಿತಂಡ ಬೇಗ ವೀಡಿಯೋ ಶೂಟ್ ಮನ್ಪೊಲಿ ಆತ ಮಧ್ಯಾಹ್ನ ಮತ ಬೊಲ್ಪು ಗಾಂಡ ಬೇಲೆ ಮನ್ಪೆರೆ ಅಪ್ಪುಂಡು ಇಂದು ತೋಟದ ಮತ ಬೇಗ ಪಜಿರ್ ಪೂರ ಆಯ್ಬೊಕ್ಕ ಇಲ್ಲದ ಬೇಲೆ ಆಯ್ಬೊಕ್ಕ ವೀಡಿಯೋ ಶೂಟ್ ಮನ್ಪುಗ ಮಧ್ಯಾಹ್ನ ಮತ ಒಂಜಿ 11 ಗಂಟೆ ಬುದ್ಧ ಬೊಕ್ಕ ವೀಡಿಯೋ ಶೂಟ್ ಮನ್ಪೆರೆ ಅಪ್ಪುಂಡದ ಮುಲ್ಪ ತೋಟಕ್ಕೆ ಬತ್ತಿನ ದೊಂಬು ಇತ್ತೆ ಜಾಸ್ತಿ ಐಕ್ ಬೇಗ ತೋಟದ ಬೇಲೆ ಮುಗಿಪುನಿ ಐಕ್ ಮುಲ್ಪದಕ್ಲಿ ಮಾತ ಬೇಗಲಕ್ಕದು ಬೇಗ ಬೇಲೆ ಮುಗಿಪ್ಪೇರು ಪೊಂಜೆನಕ್ಲಿ ಮಾತ ಬೇಗ ಬೇಲೆ ಮನ್ಪೇರು ಎಂಕ್ಲಿ ಮಾತ 6 ಗಂಟೆ ಲಕ್ಕದು ಬೇಲೆ ಮನ್ಪುನು ಕೆಲವು 4-5 ಗಂಟೆ ಲಕ್ಕದು ಪೂರ ಬೇಲೆ ಮನ್ಪೇರು ಅಂಚ ಮುಲ್ಪದಕ್ಲಿ ಬೇಲೆನ ಮಾತ ಹುಷಾರು ಎಂಕ್ಲಿ 6 ಗಂಟೆಗೆ ಲಕ್ಕುವ ಅವಕ್ಕೆ ಬೇಲೆನೇ ಇಜ್ಜಿ 4-5 ಗಂಟೆ ಪೂರ ಲಕ್ಕುವೇರು ಆತು ಬೇಗದ ಅದ ಮನ್ಪೇರು ಗೊತ್ತಿಜ್ಜಿ ಅಕ್ಲ ಬೇಲೇನು ಮಾತ ಬೇಗ ಮುಗಿಪ್ಪೇರು ಮುಲ್ಪ ನೀರು ಮಾತ ಬಿಡ್ತೇರು ಸ್ಪ್ರಿಂಕ್ಲರ್ ಬಿಡ್ತೇರು ತೂಪವೇ ಯಾನ್ ಪಜಿರ್ ಬೇರೆ 7 ಗಂಟೆ ಬೈದೆ ಚಾ ಮಾತ ಪರ್ದು ಇತ್ತೆ 8 ಗಂಟೆ ಅವನ್ ಬತ್ತುಂಡು ಪಜಿರ್ ಒಂತೆ ಆತುಂಡು ಒಂಜಿ ಗಂಟೆ ಓಡು ಪಜಿರ್ ಬೇರೆ ದೈಕಂಗ್ಲಿಗೆ ನೀರು ಬಿಡ್ತೇರು ಬೇಗ ಬತ್ತದು ಎಂಕ್ಲಕ್ಕೆ ನೀರು ಬಿಡ್ತಿಜಾ ದೈಕ್ಲೇಡ್ ಪಜಿರ್ ಬೈದು ಸೈಡ್ ನಾನಾ ಅವೇನೇ ಕ್ಲೀನ್ ಮನ್ಪೊಡಾತೆ ಬೆಂಡೆಕಾಯಿ ಆತೇನೆ ಬೆಂಡೆಕಾಯಿ ಕೊಯ್ಯರುಂಡು ಯಾನ್ ಕೊಯ್ಪು ಜಪ್ಪ ಬತ್ತು ಕೊಯ್ಪೆ ಬಂಡೇರು ಅಂಗಡಿ ಕೊರ್ರೆ ತಿಕ್ಕುಣತು ಓಡು ಮಸ್ತ್ ಇತ್ತಂಡು ಅಂಗಡಿ ಕೊಪ್ಪ ಎನ್ನ ಪಜ್ಜಿರೋರ ಬೇಗ ಆವಡ್ ಎನ್ನ 10 ಗಂಟೆಗೆ ಬೇಲೆ ಮುಗಿಪ್ಪೇನು ಈತ ಪಜ್ಜಿರ್ ಕೊಯ್ತೆ ಆ ತೋಟ ಕಾಂಡೆ ಬೇಗಲಕ್ಕ ದಪ್ಪ ನೀರು ಬಿಡ್ತೇರು ಒಂಜಿ 5 ಗಂಟೆಗೆ ಬಿಡ್ತೇರ ಅಂತ ಹೊರ ಕರೆಂಟ್ ಬೋಂಡ ಪಿರೋರ ಬರೋಡಪ್ಪ ಬೊಲ್ಪುದ ವ್ಯೂ ಪಜಿರಾಂಡ್ ಅಂಡ್ ಅಪ್ಪ ಕೊಯ್ಲೆಕ್ಕ ಕ್ಲೀನ್ ಕೊಯ್ಯಾರ ಅಪ್ಪುಜಿ ನೆಟದ ಕೊಯ್ಯೆ ನೆಟದ ಮುಗ್ಗಿನ ನಾನು ಆ ಸೈಡ್ದು ಅಂತ ಉಂಟು ಬೆಂಡೆಕಾಯಿ ಕೊಯ್ಯಾರುಂಡ ತೊಟ್ಟೆ ಆತ ಇದೆ ಆ ಬೊಕ್ಕಗೋನೋಲಿ ಫಸ್ಟ್ ಬೆಂಡೆಕಾಯಿ ಕಕ್ಕ ಮುಲು വെല്ല ಬೆಂಡೆಕಾಯಿದು ಆತು ಮಲ್ಲ ದೈ ಉಂಡು ಇಂದೆತ್ತ ಇರೇನೆ ನಾವಿಲ್ಲಿ ತಿನ್ಪುಜಾ ಫಸ್ಟರ ಮಾತ್ರ ಕೊಡಿಪು ನಂಗ ಇನ್ನು ನೆಲ ನೆಲ್ಲಿದ ಮರ್ದಗಾಪು ಕಷಾಯ ದಿಂಡ ಅವನೆಲ್ಲ ನೆಲ್ಲಿದ್ದ ಕಷಾಯ ವಿಕ್ ಮಾತಾಪುಂಡು ತಂಪು ಬುಲೆಂಡ ಅಂಗಡಿ ಇರ್ದೆ ಪುಜೀರ್ ಲತ್ತೆ ಕೊನೋಡು ಬೇಗ ಬುಲೆ ಉಂಡು ಏನ ಒಂಜೆವರು ಅಟ್ಟು
10 ಉಂಡ ನೆಟ್ 10 ಮೂಜಿ 10-15 ಉಂಡು ನೆಟ್ಟದೆ ಇಂಚ ಎವೇ ಅವೆಂಚೆ ತಪ್ಪವನಿ ಆತು ಗಟ್ಟಿತ್ತನ ಚಂಡಿ ಬೊಲ್ಪುಗು ಶುದ್ಧ ಆಯ್ನಿ ಹಂಗೆ ತಲೆ ಒಂಜಿ ಚರ್ಮ ಬಜ್ಜೆ ಈಗ ಅಬ್ಬಜ ತಲೆ ಇಜ್ಜಂದ್ರೆ ಯಾರೇ ಆ ಸೈಡ್ ದ ಕಾಯ್ ಆಮೇಲೆ ಒಂಜಿ ಚರ್ಮ ಕತ್ತಿ ಅಂಕೊ ರೂಪಾಯಿ ಮಿತ್ತು ನಂಗ ಇಂದವಾ 아프자. ಮೆಲ್ಲ ಕೈ ಅಬ್ಬಾ ನಿನ್ನ ಬೆಂಡೆಕಾಯಿನ ಅಂಗಡಿ ಕೊಟ್ಟು ಬರ್ಕ ಮೀನುಂಡತ್ತುಕ ಧೂಳಾಗ್ತೇನೆ ಪೂರ ಬಲೆಲ್ಲ ಬರ್ತೇನೆ ಬಂಗುಡೆಗೆ 150 100 ರೂಪಾಯಿ एक अर्ध करू ಯಾನು ರಾಯಿಗೆ ಮಾತಾ ಓದ್ ಬರ್ತದ ಮೀನ್ ಪ್ರಪತನ ಬರ್ತೈತ ನನ್ನ ಬಯ್ಯಕ್ ಹಚ್ಕ್ ಮನ್ಪುನಿ ದಾದ ಪಂಡ ಇತ್ತೆ ಯಾನ್ ವಿಡಿಯೋ ಮನ್ಪೆರೆ ರೆಡಿ ಆತೆ ಫಸ್ಟ್ ಗೆ ಯಾನ್ ಸಿಂಪಲ್ ಅದೇ ಸ್ಟಾರ್ಟ್ ಮನ್ಪುನಿ ಎಂಕೆ ತಾಪುಂಡು ಆತು ಸಿಂಪಲ್ ಆದ ಸ್ಟಾರ್ಟ್ ಮನ್ಪೆ ಮುಖ ತೂಕ ಎಡ್ಡೆ ರೀಚ್ ಅಂಡ ನಮ್ಮ ಇಂಪ್ರೂವ್ ಆವಲಿ ಎಂಕ್ ಇಂಚ ಸ್ಕ್ರಿಪ್ಟ್ ಬರೆದು ಆಕ್ಟಿಂಗ್ ಮನ್ಪೆರೆ ಮಸ್ತ್ ಇಷ್ಟ ಅದಕ್ಕೋಸ್ಕರ ಯಾನ್ ಈ ಚಾನಲ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ನಿಕ್ಲಿಗೆ ಇಷ್ಟ ಅಂಡ ನಿಕ್ಲಿ ಬೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ ವಿಡಿಯೋಸ್ ಐಟ್ಲ ಪಾಡ್ವೇತ ಐಲ್ನ ತೂವೊಂದಿಪ್ಪುಲೆ ಐಟ್ಲ ಸಪೋರ್ಟ್ ಮನ್ಪುಲೆ ದಾದ ಪಂಡ ಹಳ್ಳಿದಕ್ಲೆಗ್ ಒಂಜಿ ಟ್ಯಾಲೆಂಟ್ ಇತ್ತನಕ್ಲೆ ಯೂಟ್ಯೂಬ್ ಒಂಜಿ ಎಡ್ಡೆ ವೇದಿಕೆ ನಮ್ಮ ಪಿದೈ ಪೋಡೊಂದಿಜ್ಜಿ ನಮಕ್ ನಮ್ಮ ಟ್ಯಾಲೆಂಟ್ ಉಪಯೋಗಿಸದ್ ನಮ್ಮ ಜನಕುಲ್ನ ಪ್ರೀತಿನಿ ಗೆಂದೊಲಿ ಪಂದ್ ಇತ್ತೆ ಯೂಟ್ಯೂಬ್ ಎಂಚ ಪಂಡ ನಿಖಿಲ್ ಪೊರ್ಲುರ್ದು ಜಾಸ್ತಿ ನಿಖಿಲ್ ಟ್ಯಾಲೆಂಟ್ ಎಂಕ್ಲೆಗ್ ಸಪೋರ್ಟ್ ಮನ್ಪರು ಅವೆಂಗ್ ಮಸ್ತ್ ಖುಷಿ ದಯ ಪಂಡ ಕೆಲವು ನಮ್ಮ ಇತ್ತೆ ಆಕ್ಟಿಂಗ್ ಮನ್ಪೆರ್ ಇಂಟ್ರೆಸ್ಟ್ ಉಂಡು ಪಂಡ ಬಾಕಿ ಔಟ್ ಸೈಡ್ ಆಂಡ ನಮಕ್ ಎಡ್ಡೆ ಫಿಗರ್ ಬೋರ್ಡ್ ಐಬೊಕ ಕಲರ್ ಐಬೊಕ ಟ್ಯಾಲೆಂಟ್ ಬೋರ್ಡ್ ಅಂದ್
ಅಂಡ ಇಂದೊಂಜಿ ಯೂಟ್ಯೂಬ್ ಎಂಚ ಪಂಡ ನಿಕ್ಲೊಂಜಿ ಎಂಕ್ಲೆ ಟ್ಯಾಲೆಂಟ್ ಸಪೋರ್ಟ್ ಮನ್ಪಾರು ಎನ್ನ ಕನ್ನಡದ ದಾಯ ಸ್ಟಾರ್ಟ್ ಮಂತೊಂದುಲ್ಲೆ ಪಂಡ ಎನ್ನ ತುಳು ಚಾನಲ್ ಉಂಡು ಎಂಕ್ ನನಾತ್ ಕನ್ನಡದಕ್ಲಿನ ಪ್ರೀತಿಲ ತಿಕ್ಕೊಂಡು ನಿಕ್ಲಿನ ಪ್ರೀತಿಲ ತಿಕ್ಕೊಂಡು ಐಕೋಸ್ಕರ ಕನ್ನಡ ಮನ್ಪೆರೆ ಇಷ್ಟ ಎಂಕ್ ಈ ತುಳು ಚಾನಲ್ ನ ನೇಪಲ ಬುಟ್ಪುಜಿ ಅಂಚಿ ಕನ್ನಡ ಆನ್ ಐಟ್ ಖಾಲಿ ವ್ಲಾಗ್ ದಾಲ ಮನ್ಪುಜಿ ಇಂದುವೆ ಸ್ಕ್ರಿಪ್ಟ್ ಬರೆದು ಕಾಮಿಡಿ ವಿಡಿಯೋಸ್ ಎಂಟರ್ಟೈನ್ ವಿಡಿಯೋಸ್ ಮಂತೊಂದಿಪ್ಪೆ ನೆಟ್ಟೆ ಇಂಕ್ ಕಮ್ಮಿ ವ್ಯೂಸ್ ಬತ್ತಂಡಲ ಮಲ್ಲೆಜ್ಜಿ ಎನ್ನ ಖುಷಿಗೋಸ್ಕರ ಇಂಕ್ ಇಂದು ಆಕ್ಟಿಂಗ್ ಮನ್ಪೆರೆ ಇಷ್ಟ ಐಕೋಸ್ಕರ ಈ ಚಾನಲ್ ನ ಸ್ಟಾರ್ಟ್ ಮಾಡ್ತೆ ನಿಕ್ಲೆ ಇಂಚೆನೆ ಸಪೋರ್ಟ್ ಮಂತೊಂದಿಪ್ಲೆ ಗೊತ್ತುಂಡೆ ಇಂಕ್ ಸಪೋರ್ಟ್ ಮನ್ಪಾರು ಕೆಲವೇರು ಅಂಚೆ ಇಂಚ ಪನ್ವಾರು ಕೆಲವು ಜನ ತುಳುಟು ಸ್ಟಾರ್ಟ್ ಮನ್ಪ್ಲೆ ಪನ್ವಾರು ಈ ಸ್ಕ್ರಿಪ್ಟ್ ಬರೆದ್ ನಮ್ ಆಕ್ಟಿಂಗ್ ಮನ್ಪತ್ತ ಚೂರ್ ಬಂಗಾಪುಡು ಅಂಡ ಇಂಕ್ ಇಷ್ಟ ಮಸ್ತ್ ಐಕ್ ಮಲ್ತೊಂದುಲ್ಲೆ ಸ್ಕ್ರಿಪ್ಟ್ ಬರೆದು ಐವಕ್ಕ ಒಂಜೊಂಜಿ ವೇಷ ಪಾರ್ದು ಐನ ಆಕ್ಟ್ ಮಲ್ತದ ಐನ್ ಎಡಿಟಿಂಗ್ ಮಂತದ ಚೂರ್ ಬಂಗಾಪುಡು ಅಂಡ ಇಂಕ್ ಇಷ್ಟ ಐಕೋಸ್ಕರ ಮಂತೊಂದುಲ್ಲೆ ನಿಕ್ಲೆಗ್ ಇಷ್ಟ ಎತ್ತನ ಮಾತ್ರ ಐಕ್ಲ ಸಪೋರ್ಟ್ ಮನ್ಪ್ಲೆ ನಿಕ್ಲೆ ಇಷ್ಟ ಇಜ್ಜಿಂಡ ಐಕ್ ಸಬ್ಸ್ಕ್ರೈಬ್ ಮನ್ಪೆರೆ ಪೋಸ್ಚಿ ಇಷ್ಟ ಎತ್ತಂಡ ಸಪೋರ್ಟ್ ಮನ್ಪ್ಲೆ ಫಸ್ಟ್ ಆಕ್ಟಿಂಗ್ ರೆಡಿ ಆತೆ ಇಂಚ ರೆಡಿ ಆತೆ ಐಬೊಕ್ಕ ಐಟೊಂಜಿ ಮೂಜಿ ಭಾಗ ಉಂಡು ಐನ್ ಕಂಪ್ಲೀಟ್ ಮಂತದ ಐಬೊಕ್ಕ ಐನ್ ಎಡಿಟಿಂಗ್ ಮಂತದ ಅಪ್ಲೋಡ್ ಮನ್ಪೆ ಇನಿ ಅಪ್ಲೋಡ್ ಮನ್ಪೆನ ಎಲ್ಲ ಮನ್ಪೆನ ಗೊತ್ತಿಜ್ಜಿ ಅಂಡ ಈ ವಿಡಿಯೋ ಬರ್ರೆದುಂಬು ಐಟ್ ವಿಡಿಯೋ ಅಪ್ಲೋಡ್ ಮಂತಿಪ್ಪೆ ಅಂದೆನ್ಮೆ ಯಾನ್ ವಿಡಿಯೋ ಸ್ಟಾರ್ಟ್ ಮನ್ಪೆ ಬೇಗ ಚೂರು ದೊಂಬು ಬರೋಡು ಅಪಾಗ ದೊಂಬು ಹತ್ತನ ಚೂರು ಕ್ಲೀನ್ ಬರ್ಕೊಂಡು ಬಂದು ಒಂಜಿ ಸ್ಕ್ರಿಪ್ಟ್ ಒಂಜಿ ಪಾತ್ರ ಮೂಲ್ ಮಂತೆಂಡ ಒಂಜಿ ಪಾತ್ರ ಅವಳು ಬೇತೆ ತಿಕ್ಕೊಂಡು ಮನ್ಪೆ ಗೋಡೆ ಕ್ಲೀನ್ ಇತ್ತನ ಐಟೆ ಅಂಚ ಇತನ್ ಸ್ಟಾರ್ಟ್ ಮನ್ಪೊಡು ಇಜ್ಜನ ಲೇಟ್ ಆಪುಂಡು ನಿಕ್ಲೆ ಎಂಬಕ್ ಪಾತೆರ್ರೆ ತಿಕ್ವೆ ಒಂಜಿ ಆಕ್ಟಿಂಗ್ ಮುಗಿತೆ ನಾನೊಂಜೆಕ್ ರೆಡಿ ಆತೆ ಮುಲ್ಪ ಕೊಟ್ಟೆಡ್ ಮನ್ಪುನಿ ನಾನು ಒಂಜಿ ಪ್ಲೇಸ್ ಚೇಂಜ್ ಆವಡ್ತು ಒಂಜೆ ಪ್ಲೇಸ್ ದಯ ಮಲ್ಪುನಿ ಪಂದ್ ಮುಲ್ಪ ಕಜಾವ್ಲು ಉಂಡಾತಿ ಮುಲ್ಪ ಕಜಾವ್ಲು ಉಂಡು ಇಪ್ಪಡ್ ಎಂಕಿ ಈತ್ ಬೋಡಾಣ್ ಗೋಡೆ. ಹಾಯ್ ಗುಡ್ ಈವ್ನಿಂಗ್ ಯಾನಿನಿ ರಡ್ಡು ವಿಡಿಯೋ ಶೂಟ್ ಮಂದೆ ಐಬೊಕ್ಕ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಂದೆ ನಿಕ್ಲಿ ತೂಲೆ ಆ ಚಾನಲ್ಗೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ನಾನು ಲಿಂಕ್ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪೆ. ರಂಜಿತಾ ಗೌಡ ಕನ್ನಡ ಟಾಕ್ಸ್ ಉಂಡು ಸಬ್ಸ್ಕ್ರೈಬ್ ಮನ್ಪ್ಲಿ. ಇತ್ತೆ ಒಂಜಿ ಬೇಲೆಂಡು ಅದ ಪಂಡ ಇಲ್ಲ ಬಜ್ಜಿನ ಮಾತ ಪೂಜೆ ದಿಯರುಂಡು. ರಡ್ಡು ರಾಶಿ ಮಾತ್ರ ಈವ್ನಿಂಗ್ ಸ್ನ್ಯಾಕ್ಸ್ ರೆಡಿ ಆವೊಂದುಂಡು ತಿನ್ನೆರೆ ದಾಳಿಜ್ಜೆ ಈಗ ಬನಾನದ ಸ್ನ್ಯಾಕ್ಸ್ ರೆಡಿ ಉಂಡು ಪರಿಮಳ ಅನ್ನು ಗಮ ಗಮ ನಂಗೆ ಗೊತ್ತುಂಡಿ ಬಾಪ್ಪ ಅಂದು ಇಲ್ಲ ಯಾನ್ ತಿಂಡಿ ಇತ್ತನ ಮಾತ್ರ ಚಾ ಬರ್ಪಣಿ ಇಜ್ಜಿನ ಇಷ್ಟೇ ಇಜ್ಜಿ ಚಾ ಪಾಡ್ ಪುಚ್ಚೆ ಬೆಚ್ಚೋಣ ತಿಂಪುಜಿ ನಮ್ಮ ಇಲ್ಲಲ್ಲೇ ಮಂತಿನ ತಿಂಡಿ ಟೇಸ್ಟ್ ಪರಿಮಳ ಈ ಪುಚ್ಚೊಂಜಿ ಏತ ತಿನ್ಪು ನಮ್ಮ ಆಯ್ತ ಬಂಜೆ ಅತ್ತೆ ಎರ್ಮೆದ ಕಂಜಿಯ ಇನ್ನಿತ ಈ ಬ್ಲಾಗ್ ಈ ಸ್ನಾಕ್ಸ್ ದೊಟ್ಟಿಗೆ ಎಣ್ಣು ಮಂತಂದುಲ್ಲ ನನ್ನೊಂಜಿ ವಿಡಿಯೋ ದೊಟ್ಟಿಗೆ ತಿಕ್ಕು ಟೇಕ್ ಕೇರ್ ಬಾಯ್.